ನಮಸ್ಕಾರ, ನಮ್ಮ ಆಟಿಲ್ಗನಿಕಲೆ ಸ್ವಾಗತ. ಇನ್ನಿ ನಮ್ಮ ವೆಜಿಟೇಬಲ್ ಪಲಾವ್ ಮನ್ಪುನೆಂಚಾನ್ ತೂಕ ಒಂದು ಮಸ್ತ್ ಸಿಂಪಲ್ ರೆಸಿಪಿ. ಸುರುಕೊಂಜಿ ಪ್ರೆಷರ್ ಕುಕ್ಕರ್ನ ಬೆಚ್ಚಗದಿದ್ದು ಐಕ್ 2 ಮಲ್ಲ ಚಮಚದಾತ್ ಎಣ್ಣೆ ಇಜ್ಜಂಡ ನೆಯ್ ಮೈಪುಲೆ ಒಂತೆ ಪೊರ್ತಾಯಿನ್ ಬೊಕ್ಕ ಐಕ್ ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ಪಲಾವ್ ದೀರೆ ಪಾಡ್ಲೆ ಇತ್ತ ಐಕ್ 3 ದಿನ ನೀರುಳ್ಳಿ ಪಾಡೋಡು. ನೀರುಳ್ಳಿ ಸಾಫ್ಟ್ ಆಯ್ನ್ ಬೊಕ್ಕ ಐಕ್ 1 ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ದು ಐತ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಕೈಲಡ್ ಮಗಪುಲೆ ಇತ್ತ ಐಕ್ ಟೊಮೆಟೊ ಬೊಕ್ಕ ಕಾಯಿ ಮುಂಚಿ ಪಾಡೋಡು. ಒಂತೆ ಪೊಡ್ತಾಯಿನ್ ಬೊಕ್ಕ ಐಕ್ ತರಕಾರಿ ಪಾಡೋಡು. ಯಾನ್ ಮುಲ್ಪ ಕ್ಯಾರೆಟ್ ಬೀನ್ಸ್ ಬೊಕ್ಕ ಬಟಾಟೆಗೆ ತೊಂದೆ ಅವನ್ ಕಲತಿನ್ ಬೊಕ್ಕ ಐಕ್ 1/4 ಚಮಚದಾತ್ ಮಂಜಲ್ದ ಪೊಡಿ, ಅರ್ಧ ಚಮಚದಾತ್ ಗರಂ ಮಸಾಲ ಬೊಕ್ಕ ಅರ್ಧ ಚಮಚದಾತ್ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದು ಕಲಪುಲೆ ಇತ್ತ ಐಕ್ ಪಜ್ಜಿ ಬಟಾಣಿ ಪಾಡೋಡು. ಪಜ್ಜಿ ಬಟಾಣಿ ಎತ್ತಿಜಿಡ ನುಂಗೆಲ್ ಬಟಾಣಿ ಲಾಪುಂಡು ಆಂಡ ಅವೆನ್ ಉಪಯೋಗ ಮನ್ಪುನ ದುಂಬು ಒಂಜಿ 10 ಗಂಟೆ ಅಂಡಲ ನೀರಡ್ ನೆನೆದು ಪಾಡ್ಲೆ ಇತ್ತ ಐಕ್ 1 ಲೋಟದಾತ್ ದೆಕ್ಕು ದಿನಾರಿ ಪಾಡೋಡು. ಒಂತೆ ಪೊರ್ತು ಕಲತಿನ್ ಬೊಕ್ಕ ಐಕ್ 2 ಲೋಟದಾತ್ ನೀರು ಒಂತೆ ಉಪ್ಪು ಬೊಕ್ಕ 1 ಚಮಚದಾತ್ ಲಿಂಬೆ ರಸ ಪಾಡ್ದು ಅದಾಟ್ ಕಲತ್ತದು ಮೀಡಿಯಂ ಫ್ಲೇಮ್ಡ್ 2 ವಿಸಿಲ್ ಆನ ಮುಟ್ಟ ಬೇರೆದಿಲೆ ಇತ್ತ 2 ವಿಸಿಲ್ ಆಯ್ನ್ ಬೊಕ್ಕ ನುಪ್ಪು ಎಡ್ಡೆ ಬೇಯ್ತದುಂಡು. ನುಪ್ಪುನ್ ಹದಾಟ್ ಕಲತಿನ್ ಬೊಕ್ಕ ಐತ ಮಿತ್ತು 1 ಚಮಚದಾತ್ ನೆಯ್ ಮೈಪುಲೆ ಇತ್ತೆ ನಮ್ಮ ವೆಜಿಟೇಬಲ್ ಪಲಾವ್ ರೆಡಿ ಆತಂಡು. ಒಂದು ಹೆಚ್ಚು ಖಾರ ಇಜ್ಜಾನಸ್ರ ಅದು ಕಾಂಡ ಚಾಕ್ಲ ಮಂತು ತಿನ್ನೋಲಿ ಇಂಚವರ ಪಲಾವನ್ನು ಟ್ರೈ ಮಂತುದುಲೆ.